ಜಯಸ್ವರ್ಣರು ಕೇವಲ ಬಿಲ್ಲವ ಸಮಾಜಕ್ಕೆ ಮಾತ್ರ ಸೀಮಿತ ಅವಂದೆ ಮಾತಾ ಸಮಾಜ ಬಂಧುಲೆಗಳ ಸಗಾಯ ಮಲ್ತಿನಾರು. ಹೋಟೆಲ್ ಉದ್ಯಮಿಯಾದ ಭಾರತ್ ಕೋಆಪರೇಟಿವ್ ಬ್ಯಾಂಕ್ದ ಸರ್ವತೋಮುಖ ಅಭಿವೃದ್ಧಿ ಪ್ರಮುಖವಾದ ಮಹಾನ್ ಶಕ್ತಿಯಾದ ಬುಳೆಯಿನಾರು. ಬಿಲ್ಲವ ಸಮಾಜಡು ಅಂಚಿನೊಂಜಿ ಮುಂದಾಳುನು ನನ್ನ ತುಯರತಿ ಕುನಿ ಬಾರಿ ಅಪರೂಪ. ಆರು ನನ್ನೋರ ಬಿಲ್ಲವ ಸಮಾಜದ ಪುಟ್ಟದ ಬರಡು ಪಂಡದು ಉಳ್ಳಾಲ ಬ್ರಹ್ಮಶ್ರೀ ಬಿಲ್ಲವ ವೇದಿಕೆದ ಅಧ್ಯಕ್ಷರು ಶ್ರೀ ಕೆ.ಟಿ. ಸುವರ್ಣ ಅಗಲ್ನ ಮಹಾನ್ ಚೇತನ ಜಯ ಸಿ ಸುವರ್ಣರಿಗೂ ನುಡಿನ ಮನದ ಪಾತೆರ ಪಂಡೇರು. ನುಡಿನ ಮನ ಜೀವನ ಊರ ವಿಷಯವನ್ನು ಪಂಡೇರು ಆರು ಪಂಡ್ಲೆ ಪಣಿ ಎಲ್ಲಿಯ ಜೀವನ ಬಾರಿ ಕಷ್ಟದ ಅವಳು ಬಾಂಬೆ ಹೋದು ಆರು ಹೋಟೆಲ್ ಗ್ಲಾಸ್ ತೆಕ್ಕೊಂಡ ಕ್ಲೀನಿಂಗ್ ಮಾಡ್ತದೆ ಇಲ್ಲಿ ಉನ್ನತ ಮಟ್ಟಕ್ಕೆ ಬರ್ತನ ಅಂಚಿನ ಒಂದು ಮಹಾಮನುಷ್ಯ ಪಂಡ ಆರು ಮಲ್ತನ ಸಾಧನೆ ನಮ್ಮ ಸಮಾಜಡು ಏರ್ಲ ಮಲ್ಪಾಯಿರು ಬಹುಶಃ ರಾಜ ಕೇಳಿ ಜನ ಪೂಜಾರಿ ದಾನ ಇತ್ತು ಅದಕ್ಕೂ ಆಂಡ ಸಮಾಜಡು ಮೇಲೆ ಭಾರಿ ಮಲ್ಲ ಸಾಧನೆ ಮಾಡ್ತಿರ್ತಾರೆ ಜನ. ಇನ್ನು ಕುದ್ರೋಳಿ ಅವಾರ್ಡು, ಇನ್ನು ಭಾರತ್ ಕೋಆಪರೇಟಿವ್ ಬ್ಯಾಂಕ್ ಅವಾರ್ಡು, ಇನ್ನು ಹೋಟೆಲ್ ಉದ್ಯಮ ಭಾರಿ ಭಾರಿ ಸಾಧನೆ ಮಾಡಿದೆ. ಅಂಚನೆ ಆ ಸಮಾಜದ ಅರ್ಥ ಅಂದರೆ ಇನ್ನು ಭಾರತ ಕೋಆಪರೇಟಿವ್ ಖಾಲಿ ಬಿಲ್ಲವಾದ ಮಾತಾ ಸಮಾಜದಕ್ಕೆಲ್ಲ ಒಳ್ಳೆಯದು. ಅಂಚನೆ ಮಾತಾ ಸಮಾಜನ ಭಾರಿ ಪ್ರೀತಿಡು ಇನ್ನು ಬಣ್ಣ ಸಮಾಜ ಅವಡು ಮಾತಾ ಸಮಾಜನ ಬಾಂಬೆಡು ಅದು ಪ್ರೀತಿಡು ಒಟ್ಟು ಸೇರ್ಸದ ಪೋಯಿನ ಅಂಚಿನ ಒಂಜಿ ಮಹಾನ್ ಶಕ್ತಿನ ಬಣ್ಣು ಅಂಚಿನ ಶಕ್ತಿನ ನಮ್ಮ ಕಲೆ ಒಂದ ದುಂಬುದ ನೆಟ್ಟು ಆ ಪಲ್ಲೆಗಣಿ ಪುನರ್ಜನ್ಮವಾದ ಈ ಸಮಾಜವನ್ನು ನನಾತು ಸುಧಾರಣೆ ಮಲ್ಪಡಾದು ಆತನ ಆತ್ಮಗೂ ಶಿರಸಾದ ತಿಕಡಿನ ದೇವರ ಉಳ್ಳಾಲದ ಬ್ರಹ್ಮಶ್ರೀ ಬಿಲ್ಲವ ವೇದಿಕೆದ ವತಿರ್ದು ಅಟಣೆ ಮಲ್ತಿನ ಜಯ ಸಿ ಸುವರ್ಣ ಶ್ರದ್ಧಾಂಜಲಿ ಕಾರ್ಯಕ್ರಮದ ಗುರುಕಾರ್ಮೆಯನ್ನು ವಹಿಸಿದ್ದು ತುಡರು ಬೆಳಗಾದ ಪಾತೆರ್ನ ಶ್ರೀ ಕೆ.ಟಿ. ಸುವರ್ಣರು ಬಿಲ್ಲವ ಸಮಾಜದ ಮಹಾ ಮುಂದಾಳುವಾದ ಮಾತಾಡಲ ಆತ್ಮೀಯರಾದಿತ್ತಿನ ಜಯ ಸುವರ್ಣರ್ನ ದಿವ್ಯಾತ್ಮಗೂ ಭಗವಂತೆ ಚಿರ ಶಾಂತಿ ಸದ್ಗತಿನ ಕರುಣಿಸಾವಡು ಅರನ ಇಲ್ಲದಕ್ಲಿಗೆ ಈ ಬೇನಿನ ಸಹಿಸುನ ಶಕ್ತಿನ ಕೊರಡು ಪಂಡದು ತೆರಿಪಾಯರು. ಬ್ರಹ್ಮಶ್ರೀ ಬಿಲ್ಲವ ವೇದಿಕೆದ ಕಾರ್ಯಾಧ್ಯಕ್ಷರು ಶ್ರೀ ಸತೀಶ್ ಕರ್ಕೇರ, ಗೌರವ ಸಲಹೆಗಾರರು ಶ್ರೀ ಚಂದ್ರಶೇಖರ್ ಉಚ್ಚಿಲ್ ಬಕ ಶ್ರೀ ಬಾಬು ಶ್ರೀ ಶಾಸ್ತ ಕಿನ್ಯ ಮೊಕುಲ್ಲ ಪಾತೆರೊಂದು ಜಯ ಸಿ ಸುವರ್ಣರ್ನ ವ್ಯಕ್ತಿತ್ವವನ್ನು ಬಣ್ಣಿಸಾದು ಅವರಿಗೆ ಶ್ರದ್ಧಾಂಜಲಿ ಸಂದಾಯರು. ಆದ್ಯಂತ ಒಂದು ಪರಿಚಯ ವ್ಯಕ್ತಿಗೊಂಡ ಅವು ನಮ್ಮ ಜಯ ಸಿ ಸುವರ್ಣರು ಉಡುಪಿ ಬಕ್ಕ ಮಂಗಳೂರು ವಲಯದ ಒಂಜಿ ನಡುಟು ಪಡುವಿದ್ರೆ ಪುಟ್ಟಿನಾರು ಇನಿ ಬಾರಿ ಮಲ್ಲ ಸಾಧನೆ ಮಂತಿನಾರು. ಅಂಚನೆ ಭಾರತ್ ಬ್ಯಾಂಕ್ ನಮ್ಮ ಪೂಜಾರ್ನ ಬ್ಯಾಂಕ್ ಮಂಡ ಭಾರತ್ ಬ್ಯಾಂಕ್ ಆಯ್ತ ಸಂಸ್ಥಾಪಕರಾದು ಒಂಜಿ 125 ಬ್ರಾಂಚ್ ಮಂತದ್ದು ಬಾರಿ ಮಲ್ಲ ಪುಗಾರ್ತೆ ಮಂತಿನ ನಮ್ಮ ಜಯಸಿವರ್ರು ಈ ಪೊರ್ತರು ನಮ್ಮನ್ನು ಬಿಡ್ದು ದೇವರ ಪಾದ ಸೇರಿದರು. ಅವ್ರನ್ನ ಆತ್ಮಗಳು ಚಿರಶಾಂತಿ ತಿಕ್ಕಾಡ್ಕೊಂಡು ನಮ್ಮ ಬಿಲ್ಲ ವೇದಿಕೆ ಮಾತೇನು ಪರವಾಗಿ ನಮನ ಜಾತಿ ಆರ್ಥಿಕವಾದ ದುರ್ಬಲ ಇತ್ತನಂಚಿನ ಕಾಲಘಟ್ಟಗಳು ದೂರದ ಮುಂಬೈಗೆ ಪ್ರಯಾಣದೆ ತಂದು ಹೋಟೆಲ್ದ ಒಂದು ಕೆಲಸ ಮಲ್ಪನ ಮುಖಾಂತರ ಆ ವಿದ್ಯಾ ಕ್ಷೇತ್ರಗಳ ಆರು ಡಿಗ್ರಿ ಪದವೀಧರಾದ ಇನ್ನು ಸಮಾಜಮುಖಿ ಏನ ಒಂದು ಚಿಂತನೆ ಮಲ್ಪನ ಮುಖಾಂತರ ಆರು ಇನ್ನು ಸಮಾಜದ ಒಂಜಿ ಅಖಿಲ ಭಾರತ ಮಹಾಮಂಡಲದ ಅಧ್ಯಕ್ಷರಾದ ಎಂಕ್ಲ ಕೋಟಿ ಚೆನ್ನೈರ್ನ ಹೆಜ್ಜೆಗಿರಿತ ಗೌರವಾಧ್ಯಕ್ಷರಾದ ಅಂಚನೆ ಹಲವಾರು ಕ್ಷೇತ್ರಡು ಸಮಾಜಕ್ಕೆ ಗೋಡದು ಅತ್ತದ ಇನಿ ಆರನಡೆ ಪೋಯಿನಂಚಿನಕ್ಲಿಗೆ ಇನಿ ಮನಪೂರ್ವಕವಾದ ಸಹಕಾರ ಮತ್ತು ಕೊರೋನಂಚಿನ ಒಂಜಿ ಚೇತನ ಇತ್ತಂದಾಂಡ ಅವು ಜಯಸಿ ಸುವರ್ಣರು ಇನಿ ಭಾರತ ಬ್ಯಾಂಕ್ ಆ ಉದ್ಯಮ ಒಂಜಿ ಬ್ಯಾಂಕ್ನ ಸ್ಥಾಪನೆ ಮಲ್ಪನ ಮುಖಾಂತರ ಸಾವಿರಾರು ಜನಗಳಿಗೆ ಉದ್ಯೋಗ ಕೊರ್ಪನಂಚಿನ ಒಂಜಿ ಮಹತ್ವವಾಯಿನಂಚಿನ ಕಾರ್ಯಕ್ರಮನ ಮಲ್ಪನ ಮುಖಾಂತರ ಇನಿ ಹೆಂಗೆ ಗೊತ್ತಿತ್ತಲೆ ಕನ್ನಡೆ ದಕ್ಷಿಣ ಕನ್ನಡ ಬಕ್ಕು ಉಡುಪಿ ಅವಿಭಜಿತ ರಡ್ಡಿ ಜಿಲ್ಲೆ ಇನಿ ಬಿಲ್ಲವ ಸಂಘದ ಒವಾಂಡ್ಲ ಬಿಲ್ಲವ ಸಂಘ ಸ್ಥಾಪನಾಪುನಂದ ಐಕ್ ಭಾಳತ್ ಒಂಜಿ ಅನುದಾನ ಕೊರಪನ ಮುಖಾಂತರ ಇನಿ ನಾರಾಯಣ ಗುರುನ ಸಂದೇಶ ದಾದೊಂಡ ಶಿಕ್ಷಣದಿಂದ ಜಾಗೃತರಾಗಿರಿ ಸಂಘಟನೆಯಿಂದ ಬಲಯುತರಾಗಿರಿ ಮಲ್ಪನ ಆ ಒಂಜಿ ತತ್ವದ ಅಡಿಟ್ಟು ಐನ ಸಂಪೂರ್ಣವಾದ ಅನುಷ್ಠಾನ ಮಲ್ಪನ ಮುಖಾಂತರ ಅವ್ರ ಇಡೀ ಸಮಾಜಕ್ಕೆ ಇನಿ ವಿಶ್ವದ
ಬಿಲ್ಲವೆರ್ನ ಒಟ್ಟಿಗೆ ಮಾತಾ ಸಮಾಜಲ್ಲ ಪ್ರೀತಿ ಮಲ್ಪನಂಚಿನ ಒಂಜಿ ಮಹತ್ ಚೇತನ ಇನಿ ಅರ್ನ ಇನಿ ಹುಟ್ಟು ಆಕಸ್ಮಿಕಗೆ ಸಾವು ನಿಶ್ಚಿತಗೆ ಆ ಹುಟ್ಟು ಸಾವದ ಮಧ್ಯೆ ಒಂಜಿ ನರವಾನಿ ದಾತ ಸಮಾಜದ ಕೊಡುಗೆ ಕೊರೋಡು ಪಂತ್ರೆ ನಾನು ಅಕ್ಷರಸ ಪೂರ್ಣ ಪ್ರಮಾಣದ ಆ ಸಹಕಾರನ ಕೊರತು ನಂಚಿನ ಒಂಜಿ ವ್ಯಕ್ತಿತ್ವ ನಡ ಅವು ಜಯಿಸುವರ ಇನಿ ನಮ್ಮ ಗಿಜ್ಜಗಿರಿತ ಆ ಒಂಜಿ ಕ್ಷೇತ್ರಗಳು ಆ ಒಂಜಿ ಬ್ರಹ್ಮಕಲಸ ಆತನ ಶಿಲಾನ್ಯಾಸ ಕಾರ್ಯಕ್ರಮದ ಒಂಜಿ ನೇತೃತ್ವದ ಮುಖಾಂತರ ಏನು ವಿಶ್ವದ ಬಿಲ್ಲವೆರನ್ನು ಸೇರಿಸೋನ ಮುಖಾಂತರ ಒಂಜಿ ವಿಶೇಷವಾದಂಚಿನ ಒಂಜಿ ಕಾರ್ಯಕ್ರಮನ ಇನಿ ಪುತ್ತೂರದ ಗೆಜ್ಜೆಗಿರಿ ನಡೆತನಂಚಿನ ಆ ಒಂಜಿ ಕಾರ್ಯಕ್ರಮಕ್ಕೆ ಪೂರ್ಣ ಪ್ರಮಾಣದ ಬೆಂಬಲ ಕೊರಪನ ಮುಖಾಂತರ ಒಂಜಿ 10 ಕೋಟಿಗೆ ಮುಟ್ಟ ಒಂಜಿ ಅಲ್ಪ ಬರ್ತದೆ ನಮ್ಮ ಆ ಒಂಜಿ ಪೂರ್ಣ ಪ್ರಮಾಣದ ಬ್ರಹ್ಮಕಲಶೋತ್ಸವದ ಆ ಒಂಜಿ ದೇವರನ ಗುಡಿ ನಿರ್ಮಾಣದ ಕಾರ್ಯಕ್ರಮಕ್ಕೆ ಪೂರ್ಣ ಪ್ರಮಾಣದ ಆರ್ಥಿಕ ಶಕ್ತಿನ ಒಂಜಿ ಕೊರಡು ದಿಕ್ತನ ಆರ್ಮಲ ಒಂಜಿ ಬಾರೆಮಲ್ಲ ಕೊಡುಗೆ ಅಂಚಿನ ಒಂಜಿ ದೇಶ ಸುವರ್ಣರು ಇನಿ ನಮ್ಮನ್ನು ಬಿಡಿದು ದೇವರನ್ನ ಪಾದ ಸೇರಿದೇರು ಯಾಕಡೆ ಸುವರ್ಣರ ಪಡ್ಲಿಕ್ಕೇ ಆರ್ನ ದಾತೊಂದು ಆದರ್ಶ ಅವನ ಮಾತ ಸಮಾಜಕ್ಕೆ ಅವ ಅರ್ಪಿತ ಆವಡು ಆರ್ನ ಒಂಜಿ ದುಃಖನ ಸಹಿಸುನಂಚಿನ ಅವನ ಶಕ್ತಿನ ನಂಗೆ ಮಾತೆರಗ್ಲ ಬಂದುಲೆಗ್ ಆರ ಮಾತ ಪ್ರೀತಿ ದಕ್ಲೆಗ್ಲ ಆ ಸಹಿಸುನಂಚಿನ ಶಕ್ತಿನ ಕೊರಡು ಆರ್ನ ಆತ್ಮಗೂ ಆ ದೇವರ ಶಿರಶಾಂತಿನ ಕೊರಡು ಈ ಸಂದರ್ಭ ನುಡಿ ನಮ್ಮನ್ನು ಸಲ್ಲಿಸ ಒಂದು ನನ್ನ ಶ್ರದ್ಧಾಂಜಲಿ ಅರ್ಪಣ. ನಮ್ಮ ಶ್ರೀ ವೇದಿಕೆ ನದಿ ಮುಖಾಂತರ ನಮ್ಮ ಹಿರಿಯರು ನಮ್ಮ ಮಾತೆಯರ ಮಾರ್ಗದರ್ಶನ ಶ್ರೀಯುತ ಜಯ ಶಿವಸ್ವರ್ಣರು ನೀ ನಮ್ಮನ್ನು ಬಿಟ್ಟು ಅವರು ದೇವರನ್ನ ಪಾದ ಸೇರಿದರು మరి ದುಃಖ ಸಂಗತಿ ದಯಗೊಂಡ ಸಮಾಜವು ಅದನ್ನ ಕೊಡುಗೆ ಏತು ಮಲ್ಲ ಬಂದಂಥ ಪಣಿಯರೆ ಅಸಾಧ್ಯ ಅದು ಮಲ್ಲ ಕೊಡುಗೆ ಸಮಾಜವು ನಂಗೆ ಆ ರೀತಿ ಬ್ರಹ್ಮಶ್ರೀ ನಾರಾಯಣ ಗುರು ಬರೆಯರು ನಂಗೆ ಮಾರ್ಗದರ್ಶನ ಕೊಡ್ತೀರ 5 ಬೊಕ್ಕದ ವ್ಯಕ್ತಿತ್ವ ಬಂದ ಎನ್ನಲ್ಲಿ ಕೂಡ ಜಯಶ್ರೀಶ್ವರನೇ 2ನೇ ವ್ಯಕ್ತಿ ಅಲ್ಲ ದಯಮಾಡಿ ಸಮಾಜವು ಕೂಡ ಅದು ಆತಾರು ಕೆಲಸ ಮಾಡ್ತಾನ ಎತ್ತು ಕೆಲಸ ಮಾಡ್ತಿರ್ಬಂತ ನಮ್ಮ ಈ ಪಣಿಯರ ನಮ್ಮ ನಮ್ಮ ನಾರಾಯಣ ಬರಂತ ಆತ ಮಲ್ಲ ವ್ಯಕ್ತಿತ್ವ ಪಡೆಯುವ ಶ್ರೀಮಂತ ಜಯಶ್ರೀಶ್ವರನೇ ಶ್ರೀಮಂತ ನಾಯಕರಿಂದ ನಾವು ಬಂದು ಇನಿ ನಮ್ಮ ಸಮಾಜದ್ದು ನಮ್ಮನ್ನು ಬಿಡಿದು ಅವರು ದೂರ ಆಗ್ತಾರೆ ಅಲ್ಲಿಗೆ ಮಾತೆಲ್ಲ ಪರವಾದ ನಮ್ಮ ಮಾತೆಲ್ಲ ಬಿಟ್ಟು ಸೇರಿದು ಅವರಿಗೆ ಶ್ರದ್ಧಾಂಜಲಿ ಅರ್ಪಣೆ ಮತ್ತೊಂದಿಲ್ಲ ಅವ್ರನ್ನ ಆತ್ಮಗೂ ಶಿರ ಶಾಂತಿ ಕಡ್ಕೊಂಡಿದ್ದು ನಮ್ಮೆಲ್ಲ ಮಾತೆಲ್ಲ ಶ್ರದ್ಧಾಂಜಲಿ ಅರ್ಪಣೆ ಮಾಡ್ತೀವಿ. ಬ್ರಹ್ಮಶ್ರೀ ಬಿಲ್ಲವ ವೇದಿಕೆದ ಕೋಶಾಧಿಕಾರಿ ಲಕ್ಷ್ಮಣ್ ಪೂಜಾರಿ, ಉಪಾಧ್ಯಕ್ಷರು ಹರೀಶ್ ಮುಂಡೋಳಿ, ಮಾಧ್ಯಮ ಸಂಚಾಲಕರು ಹರೀಶ್ ಅಂಬ್ಲಮಗರು, ಸಂಘಟನಾ ಕಾರ್ಯದರ್ಶಿ ಗೋಪಿನಾಥ್ ಬಗಂಬಿಲ, ಕ್ರೀಡಾ ಕಾರ್ಯದರ್ಶಿ ರಾಜೇಶ್ ಕೆರಬೈಲ್, ತಲಪಾಡಿ ಬಿಲ್ಲವ ಸಂಘದ ಅಧ್ಯಕ್ಷರು ಶ್ರೀ ನಾರಾಯಣ ಪೂಜಾರಿ, ನರಿಂಗಾಣ ಬಿಲ್ಲವ ಸಂಘದ ಅಧ್ಯಕ್ಷರು ಶ್ರೀ ಆನಂದ ಸರ್ಕುಡೆಲ್ ಇಂಚಿತ್ತಿ ಪ್ರಮುಖರು ಕಾರ್ಯಕ್ರಮದ ಪಾಲು ಪಡೆದು ಜಯ ಸ್ವರ್ಣರ್ನ ಭಾವಚಿತ್ರಗೂ ಪುಷ್ಪಾರ್ಚನೆ ಮಲ್ತದು ನುಡಿ ನಮನ ಸಂದಾಯರು. ಬ್ರಹ್ಮಶ್ರೀ ಬಿಲ್ಲವ ವೇದಿಕೆದ ಪ್ರಧಾನ ಕಾರ್ಯದರ್ಶಿ ಶ್ರೀ ಜೀವನ್ ಕೆರೆಬೈಲ್ ಸಭೆ ನೆತ್ಕೊಂಡು ಪ್ರಾಸ್ತಾವಿಕವಾದ ಪಾತೆರ್ದು ಸಭೆ ಸುಧಾರಿಕೆ ಮಲ್ತೇರು. ಸಮಾಜಕ್ಕೆ ಶಕ್ತಿ ಕೊರ್ನಂಚಿನಂದಿ ನಾಯಕರ ಜಯಶ್ರೀ ಸುವರ್ಣರ ಕರಿಣ 10 ದಿನ ತುಂಬು ದೈವ ದಿನ ಇರತ್ತೇರು. ಇಡೀ ಬಿಲ್ಲವ ಸಮಾಜ ಗುಂಜಿ ತುಂಬಲಾರದ ನಷ್ಟ ಅಂದೇ ಪನ್ನೊಳಿ ದಯಪಂಡ ಆರು ಹುಟ್ಟಿದ ಬೊಕ್ಕ ಬೊಂಬೈಗೆ ಹೋದು ಅಲ್ಪ ನಮ್ಮ ಸಮಾಜ ರೂಪಂಚಿನ ಪೂರ ಒಟ್ಟಿಗೆ ಸೇರ್ಪಾದು ಆಯ್ತ ಮುಖಾಂತರವಾದ ಬಿಲ್ಲವ ಸಂಘಟನೆ ಅಲ್ಪ ಸದೃಢ ಮಂತದ್ದು ಬಿಲ್ಲವ ಸಮಾಜದ ಕ್ಲೇರ್ಪುರ ಆ ಬೊಂಬೈಡ್ ಇಚ್ಚರ ಅಕ್ಲೆ ಮಾತೆಲ್ಲ ಅಕ್ಲೇನ್ ಒಟ್ಟಿಗೆ ಮಂತದ್ದು ಆಯ್ತ ಮುಖಾಂತರ ಆರ್ಥಿಕವಾಗಿ ನೆಂಚಿನ ಅಕ್ಲೆ ಎತ್ತ ಸದೃಢ ಆತಾರ ಆಯ್ತ ಪೂರ್ಣ ಒಂಜಿ ಐತ ಲಾಭನ ಅತ್ನ ಐತ ಲಾಭಾಂಶ ನಮ್ಮ ಮೂರುಡುಪ್ ನಂಚಿನ ಬಿಲ್ಲವೇರ್ನಕ್ಲೆಲ್ಲ ಅಂಚಿನ ಬಿಲ್ಲವ ಸಂಘಟನೆಗೆ ಬಿಲ್ಲವರಿಗೋಸ್ಕರ ಒಂಚೂರು ಆಯ್ತ ಸೇವೆ ಮಂತಿನ ಅಂಚಿನ ಧೀಮಂತ ವ್ಯಕ್ತಿ ಜಯಶ್ರೀ ಸುವರ್ಣ 1947 ಮೇ 15 ತಾರೀಕಿಗಾರು ದುಂಬುದ ನಮ್ಮ ಅವಿಭಜಿತ ದಕ್ಷಿಣ ಕನ್ನಡ ಜಿಲ್ಲೆ ಇತ್ಯದ ಉಡುಪಿ ಜಿಲ್ಲೆ ಪಡುಬಿದ್ರೆಡ ಅರ್ನ ಜನ್ಮ ಆಗ್ತದೆ. ಚಂದು ಪೂಜಾರಿ ಬಕ್ಕ ಅಚ್ಚು ಪೂಜಾರ್ತಿ ಮುಕ್ಲ ಸುಪತ್ರ ನಂಚಿನ ಜಯಶ್ರೀ ಸುವರ್ಣರನ್ನ
ಬಾಲ್ಯ ಆತನ ಕುಟುಂಬ ಒಂಜಿ ಶ್ರೀಮಂತ ಕುಟುಂಬ ಆಗಿದ್ದಾನೆ. ಅಲ್ಪ ಎಲ್ಲ ಕಷ್ಟ ಉಪ್ಪುನಂಚಿನ ಸಂದರ್ಭ 7ನೇ ಕ್ಲಾಸ್ ಮುಟ್ಟಾರು ಅಲ್ಪ ಉಡುಪಿಡೆ ಅದಮಾರು ಆ ಒಂಜಿ ಗ್ರಾಮಡಾರು ಕಲ್ತೀನಿ. ಅದ್ರ ಪಕ್ಕ ಆರು ಬೊಂಬೈಗೆ ಹೋಯ್ತು. ಬೊಂಬೈಗೆ ಹೋದು ಅಲ್ಪ ಹೋಟೆಲ್ದವರಿಗೆ ಕೆಲಸ ಸೇರಿ ಆ ಹೋಟೆಲ್ ಕೆಲಸದೊಟ್ಟಿಗೆನೆ ಅದನ್ನ ವಿದ್ಯಾಭ್ಯಾಸ ಪೂರ್ಣ ಮಾಡ್ತಾರೆ. 10ನೇ ಕ್ಲಾಸ್ ಕಲ್ತಿನ ಪಕ್ಕ ಪದವಿ ಶಿಕ್ಷಣ ಮಾಡ್ತಾರೆ. ಐದು ಪಕ್ಕ ಅಲ್ಪ ಬಾರಿ ಒಂಜಿ ಯಶಸ್ವಿ ಆಯ್ತು. ಕೇವಲ ಹೋಟೆಲ್ ಉದ್ಯಮ ಯಶಸ್ವಿ ಆದ ಒಂಜಿ ಮಲ್ಲ ಉದ್ಯಮಿ ಆಯ್ನ ಮಾತ್ರ ಆಯ್ತು. ಅಲ್ಪ ಉಪ್ಪುನಂಚಿನ ಸಮಾಜದ ಕ್ಲೀನ ಒಟ್ಟಿಗೆ ಸೇರ್ಪಣಂಚಿನ ಒಂಜಿ ಗುರುತರವಾಯಿನಂಚಿನ ಒಂಜಿ ಜವಾಬ್ದಾರಿ ದೆತ್ತೊಂದು ಬೊಂಬೈದ ಬಿಲ್ಲವರ ಅಸೋಸಿಯೇಷನ್ದ ಅಲ್ಪ ಅಧ್ಯಕ್ಷರಾದ ಬೊಂಬೈ ಉಪ್ಪುನಂಚಿನ ಮಾತಾ ಬಿಲ್ಲವರನ್ನು ಒಟ್ಟಿಗೆ ಸೇರ್ಪ ಒಂದು ಯಶಸ್ವಿ ಆಯ್ನಂಚಿನ ಒಂಜಿ ಅಧ್ಯಕ್ಷ ನೆಲೆಟ ಸಂಘಟನೆಯನ್ನು ಒಂಜಿ ಬಲವಿತ ಮಂತಿರು. ನಮಕ್ ಮಾತಾಡಿಗಳು ಗೊತ್ತುಪ್ಪು ನಮ್ಮೊಂಜಿ ಬಿಲ್ಲವ ಸಮಾಜದ ಒಂಜಿ ಸ್ವಾಭಿಮಾನದ ಸಂಕೇತವಾದ ಬೊಂಬೈ ಉಪ್ಪುನಂಚಿನ ಆ ಸಾಂತ ಕ್ರೂಸ್ ಉಪ್ಪುನಂಚಿನ ಬಿಲ್ಲವರ ಭವನ ಒಂಜಿ ಪಾರಿಮಲ್ಲ ಒಂಜಿ ಕಟ್ಟಡ. ಆ ಬಿಲ್ಲವರ ಭವನ ಸ್ಥಾಪನೆ ಆರ ಒಂಜಿ ಪ್ರಮುಖ ರೂವಾರಿಯೇ ಜಯಸಿ ಸುವರ್ಣ. ಆಯ್ತು ಒಟ್ಟಿಗೆನೆ ಭಾರತ್ ಕೋಆಪರೇಟಿವ್ ಬ್ಯಾಂಕ್ ಉಪ್ಪು. ಭಾರತ್ ಕೋಆಪರೇಟಿವ್ ಬ್ಯಾಂಕ್ ಜಯಸಿ ಸುವರ್ಣ ರೈತ ಅಧ್ಯಕ್ಷರ ದುಂಬು ಕೇವಲ ಒಂದು 4 ಶಾಖೆ ಇನಿಕ್ ಇಡೀ ದೇಶಾದ್ಯಂತ 150 ಮಿತ್ ಐತ ಶಾಖೆಯಲ್ಲಿ ವಿಸ್ತರಣೆ ಆದಿತ್ತು. ನಾವು ಜಯಸಿ ಸುವರ್ಣನ ಅರ್ನೊಂಜಿ ಕಾರ್ಯತತ್ಪರತೆ ಅರ್ನೊಂಜಿ ಅವನ ಸಾಮರ್ಥ್ಯಕ್ಕೆ ಒಂಜಿ ಸಾಕ್ಷಿನ ಬರಲಿ ಅವೆಲ್ಲಕ್ಕನೆ ಮುಲ್ಪ ಬಿಲ್ಲವರ ಮಹಾಮಂಡಲನ ಅದು ಸ್ಥಾಪನೆ ಮಾಡ್ತಾರೆ. ಆಯ್ತ ಮುಖಾಂತರ ನಮ್ಮ ಉರುಡುಪುನಂಚಿನ ಬಿಲ್ಲವ ಸಂಘಟನೆಗಳ ಐಕ ಆರ್ಥಿಕ ಸಹಕಾರ ಸಂಘಟನೆಗೆ ಬಲಕೊರ್ಪುನಂಚಿನ ಕೆಲಸನ ಅದು ಮಂತದ್ದು ಬರ್ತೇವೆ. ಇನ್ನಿ ನಮ್ಮ ತೋದುಲ್ಲ ಕುದ್ರೋಳಿದ ಗೋಕರ್ಣನಾಥ ಕ್ಷೇತ್ರ. ಆ ಗೋಕರ್ಣನಾಥ ಕ್ಷೇತ್ರದಲ್ಲ ಒಂಜಿ ಅಭಿವೃದ್ಧಿಗೆ ರೂವಾರಿ ಆದ ಜನಾರ್ದನ ಪೂಜಾರಿ ಇತ್ತಿನಲ್ಲ ಅದನ್ನ ಪಿರೋಡಿತದ ಅರೆಗೆ ಸ್ಫೂರ್ತಿಯಾದ ಅರೆಗೆ ಶಕ್ತಿಯಾದ ಕೆಲಸ ಮಂತಂಚಿನ ದಿವ್ಯ ಚೇತನ ಎಂದಿತ್ತಿನ ನಾವು ಜಯಸಿಸುವರ್ ಇಂಚಿನ ಜಯಸಿಸುವರ್ನರು ಆರು ನಿಧನ ರತ್ನಿ ಅವು ಬಾರಿ ಒಂಜಿ ದುಃಖದ ವಿಷಯ. ಬ್ರಹ್ಮಶ್ರೀ ಬಿಲ್ಲವ ವೇದಿಕೆ ಎಂಕಲ ತೊಕ್ಕೊಟ್ಟದ ಸಮಿತಿ ಅರ್ನ ಆ ಒಂಜಿ ದಿವ್ಯಾತ್ಮಕ ಶ್ರದ್ಧಾಂಜಲಿ ತಿಕ್ಕಡ ಅಂಚನೆ ಅರ್ನ ಆ ಒಂಜಿ ಇಲ್ಲದ ಕ್ಲಿಲ್ಲ ಕುಟುಂಬದ ಕ್ಲಿಲ್ಲ ಅರ್ನ ಅಗುವಿರ್ಕೆನ ಶೈಕ್ಷಣಿಕ ಶಕ್ತಿ ಆ ಭಗವಂತ ಕೊರಡ ಪಂಪಂಚ ನೆಲೆಟ್ಟು ಇನಿ ಶ್ರದ್ಧಾಂಜಲಿ ಸಭೆಯ ಮೂಲ ಆಯೋಜನೆ ಮಾಡ್ತದ. ಒಂಜಿ ವಿಷಯದಾದ ಪನರ್ಬಂಡ ಇನಿ ಯಾರು ಕೇವಲ ಒಂಜಿ ಬಿಲ್ಲವರಿಗೆ ಮಾತ್ರ ಜಾನ ಬೊಂಬೈ ಉಪ್ಪುನಂಚಿನ ಮಾತ ಜಾತಿ ಕ್ಲಿಲ್ಲ ಅದು ಒಟ್ಟಿಗೆ ತಂದ್ಕೊಳ್ತೇವೆ. ಬಿಲ್ಲವರೊಟ್ಟಿಗೆ ಬೊಂಬೈ ಉಪ್ಪುನಂಚಿನ ಬೆತೆ ಬೇತೆ ನಮ್ಮ ಊರುಡು ಉಪ್ಪುನಂಚಿನ ಬೆತೆ ಬೇತೆ ಏರು ಉಳ್ಳೇರ ಅಕ್ಲೇನ ಅಲ್ಪ ಒಟ್ಟಿಗೆ ಸೇರ್ಪ ಒಂದು ನಮ್ಮ ಕರ್ನಾಟಕದ ಉಪ್ಪುನಂಚಿನ ಅಲ್ಪ ಕನ್ನಡಿಗರನ್ನ ಒಟ್ಟಿಗೆ ಸೇರ್ಪ ಒಂದು ಮಾತೆಲ್ಲ ಒಂಜೇ ನೆಲೆಟ್ಟು ಕೊಣದು ಉಪ್ಪುನಂಚಿನ ಕೆಲಸನ ಯಾರು ಮಂತಂದು ಐತೆ. ಇನಿ ಅರ್ನ ಆ ಒಂಜಿ ನಿಧನದ ಸಂದರ್ಭ ಅರೆಗೆ ಅರ್ನ ದಿವ್ಯ ಆತ್ಮಕ್ಕೆ ಶಾಂತಿ ಸಿಕ್ಕಡು ಅರ್ನ ಆದರ್ಶ ಪೂರ ನಮ್ಮ ಸಮಾಜಕ್ಕೆ ಸ್ಫೂರ್ತಿ ಅದುಪ್ಪಡು ನನ್ನ ಕೊಡೋ ಯಾರು ಪುಟ್ಟದು ಈ ಬರಡು ಬಂಪುನಂಚಿನ ಆ ದೇವರ ಪ್ರಾರ್ಥನೆ ಮಂತೊಂದು